ಹಾಯ್ ಹೆಲೋ ನಮಸ್ತೆ ನಮಸ್ಕಾರ ವೆಲ್ಕಮ್ ಬ್ಯಾಕ್ ಟು ಅವರ್ ಚಾನಲ್. ಇನಿ ಯಾನ್ ಫೈನಲ್ ಫಿಜಿ ಎಪಿಸೋಡ್ ಪಾಡೊಂದುಲ್ಲೆ. ಮಸ್ತ್ ಟೈಮ್ ಆಯಬಕ್ಕ ಪಾಡೊಂದುಲ್ಲೆ. ಪ್ರೀವಿಯಸ್ 2 ಎಪಿಸೋಡ್ 150 ಜನ ತೂತೆರು ಅಗಲೆಗೋಸ್ಕರ ಕಂಟಿನ್ಯೂಯೇಷನ್ ಅಂತ ಪಾಡೊಂದುಲ್ಲೆ. ದೇಖಂಡ ಮಸ್ತ್ ಟೈಮ್ ದಿಂಚಿ ನಾನು ವೀಡಿಯೋ ಎಡಿಟ್ ಮಲ್ತಿಜಿ ಬಿಸಿ ಇತ್ತೆ ಮಸ್ತ್ ಬೇಲೆ ಟ್ರಾವೆಲ್ ವೆಕೇಶನ್ ಅವು ಮಾತಂದು ಫೈನಲ್ ಎಪಿಸೋಡ್ ಬರೊಂದುಂಡು. ಒಂದೆರಡು ಬಕ್ಕ ಯಾನ್ ಕೆಲವು ವೀಡಿಯೋಸ್ ಉಂಡು ಪಾಡುವೆ ತೂಲೆನಿಗುಲು ಒಂಜಿ ವರ್ಷ ಆಂಡಲ ಲೇಟೆಸ್ಟ್ ಆದ ಫಿಜಿ ವ್ಲಾಗ್ ನಿಗಲೆ. ಯಾನ್ ಫಸ್ಟ್ 15 ದಿನ ಶೆರಟನ್ ಫಿಜಿ ಡೇ ಇತ್ತೆ. ಇಸ್ಸೆ ಮುಲ್ತುಡಿ ಯಾನ್ ನೆಕ್ಸ್ಟ್ ಹೋಟೆಲ್ ಪೋಂದುಲ್ಲೆ ಮ್ಯಾರಿಯಟ್ಗೆ. ಯಾನ್ ಮಸ್ತ್ ಹೋಟೆಲ್ ವಿಸಿಟ್ ಮಲ್ದೆ ಅಂಡ ಒಂದು ಮ್ಯಾರಿಯಟ್ ಹೆಂಗೆ ಮಸ್ತ್ ಇಷ್ಟ ಅಂಡ್ ಮಸ್ತ್ ಪೊರ್ಲು ಉಂಡು ನಿಗಲೆ ತೋಚ್ಪಾವೆ ಬಲೆ. इसी निगले होटल सराउंडिंग तोच पावे भले. ಮೂಲ್ ಪೋತಿನವಲು ಸುನಾಮಿ ಇವ್ಯಾಕ್ವೇಷನ್ ಪಾಯಿಂಟ್ ಅಂತ ಪಾಡ್ದಾರೆ. ಇಂಕು ಒಂದು ತುದು ಕೆಲವು ದಿನ ನಿದ್ರೆಲ್ಲ ಇಚ್ಚಿ ಸರಿಗಟ್ಟು. ಉಂದೇಕ್ ಓವರ್ ಓಷನ್ ಬಂಗ್ಲೋ ಅನ್ ಪಂಡ್ಪೇರು ನೀರು ಮಿತ್ತಡೆ ಕಟ್ಟಿದೇರು ಬೋರಾಂಡ ಯಾಪಲ ನಮ್ಮ ಟೈಮ್ಗೆ ಆರಾಮ್ಸೆ ನೀರಿಗೆ ಲೈಪಲ್ಲಿ ಅಂಚ ಉಂಡು ತುಲೆ. ಮೂಲ್ ಒಂಜಿ ದಿನ ಉಂತೊಡಾಂಡ 40,000 ರೂಪಾಯಿ ಕೊರೋಡು ಖಾಲಿ 40,000 ರೂಪಾಯಿ. ಒಂದು ರೆಸಾರ್ಟ್ ಮಸ್ತ್ ಮಲ್ಲ ಉಂಡು ಅವತ್ತು ಬಸ್ ದಿತ್ತೇರು. ಒಂದು ಬಸ್ಸಿಗೆ ಬೂಲಾ ಬಸ್ ಅಂತ ಪಂಡ್ಪೇರು. ರೆಸಾರ್ಟ್ದಲ್ಲೇ ಓಲಾಂಡ ಪೋಡಂಡ ಒಂದು ಬಸ್ ಪೋಂಡ ಫ್ರೀ ಒಂದು ಗೆಸ್ಟ್ ನಗಲೆಗೆ. Friends,
We're from the Matkson dance group. We're here. We'll be performing Phil Allen, hula and Tumura dancing, and not forgetting the highlight of the show tonight, the fire dancing from the island of Samoa. Now, are you ready to be entertained tonight? Yeah! Yeah. Wow. Are you ready? Yeah! Give me one good yeah. Are you ready? Yeah! Thank you very much, friends. Without any further ado, please, I introduce you to the dance group, the dancers from the Matkson dance group. Please, if you're ready, put your hands together. Welcome to that. That was a good one. Everyone stand here, hey?